ಹಾಯ್ ಫ್ರೆಂಡ್ಸ್ ಮುರಣಿ ಮೇಕಪ್ ಒಂದು ಕೂಜಲ್ ಕಟ್ಟದಿನ ತೂದಿತ್ತಾರತಿ ಸೊ ಇನ್ನು ಯಾನು ಮೇಕಪ್ ವೀಡಿಯೋಸ್ ಪಾಡೊಂದುಲ್ಲೆ ಸೊ ಫ್ಯಾನ್ ಬೊಕ್ಕ ಒಂದು ಬಾಲೆ ಪೂರ ಅಂದಿತ್ತಿನಿದ್ದ ಅವರ ವಾಯ್ಸ್ ಕ್ಲಿಯರ್ ಆವೊಂದಿಚ್ಚಾಂಡ್ ಸೊ ಐಕ್ಯಾನ್ ಬೇತೆನೆ ವಾಯ್ಸ್ ಕೊಡ್ತೆ ಸೊ ನಿಕಲ್ ತೂವೊಲಿ ಇತ್ತೆ ಅಂದಿತ್ತೆ ಪ್ರೈಮರ್ ಅಂದು ಪಂಡದು ಸ್ಟಾರ್ಟಿಂಗ್ ಇಡಿಯಾನು ಪ್ರೈಮರ್ ಯೂಸ್ ಮಂತೊಂದುಲ್ಲೆ ಮೇಕಪ್ಗೆ ಇತ್ತು ಪ್ರೈಮರ್ ಪನ್ಪಿಡ್ತುಲೆ ನಿಕುಲ್ ನೀಟ್ ಮಾಯ್ಚರೈಸ್ಗೋಸ್ಕರ ಓವುಲ ವ್ಯಾಸ್ಲಿನ ಬೇತೆ ನಿಕಲೆಡ ಓವಣಲ ಮಾಯ್ಚರೈಸೇಷನ್ ಕ್ರೀಮ್ ಇತ್ತನ ನಿಕುಲೈನ ಯೂಸ್ ಮನ್ಪೊಲಿ ಯಾನಿತ್ತೆ ಬೇಬಿ ಕ್ರೀಮ್ ಯೂಸ್ ಮಂತೊಂದುಲ್ಲೆ ಬೇಬಿ ಕ್ರೀಮ್ ಯೂಸ್ ಮನ್ಪುನೇಟ್ ನೆಟ್ ಮಸ್ತ್ ಸೆಟ್ ಆದ್ ಉಂತುಂಡು ಫೇಸ್ಗೆ ಸೊ ಐಕೋಸ್ಕರ ಯಾನು ಬೇಬಿ ಕ್ರೀಮ್ ಯೂಸ್ ಮಂತದೆ ನೆಕ್ಸ್ಟ್ ಒಂದು 9 to 5 ಪಂಡದು ಪ್ಯಾಲೆಟ್ ಹ್ಯುದಾ ಬ್ಯೂಟಿ ತಕಲ್ಲೇನ ಯಾನ್ ಕುಡ್ಲಡಿಗೆ ತೊಂದಿನಿ ಒಂದು ಮಸ್ತ್ ಹೆಲ್ಪ್ಫುಲ್ ದಯಪಂಡೆಟ್ ರಡ್ಡು ಕೊರ್ಪೇರು ತಿರ್ತುಡೊಂಜಿ ಕ್ರೀಮ್ ಇಪ್ಪುಂಡು ಮಿತ್ತಡ್ ಕಾಂಪ್ಯಾಕ್ಟ್ ಪನ್ಪಿನ ಒಂಜಿ ಪೌಡರ್ ಉಪ್ಪುಂಡು ಪೌಡರ್ ನಿಕ್ಲೆ ಡಬ್ಬಿ ತೂನ ಗೊತ್ತಾ ಒಂದು ಬಾಕ್ಸ್ ತೂನ ಗೊತ್ತಾವು ನಿಕಲೆಗಲ್ಲ ನಿಕಲ್ಡಲ ಉಪ್ಪು ನಾರ್ಮಲಿ ಅದು ನಿಕಲೆಡ ಖಾಲಿ ಪೌಡರ್ ಬತ್ತು ಉಪ್ಪುಂಡು ಒಂದು ರಡ್ಲ ಉಣ್ಣೆಟ್ ಕ್ರೀಮ್ ಪ್ಲಸ್ ಪೌಡರ್ ರಡ್ಲ ಬರ್ಪುಂಡು ಇಂದುಲ ಮಸ್ತ್ ಯೂಸ್ಫುಲ್ ಆತುಪ್ಪುಂಡು ದಾಯಕ ನ್ಯಾಮ್ ಪನ್ಪೆ ಒಂದು ಇತ್ತು ಸ್ಪಾಂಜ್ ತೊಲೆ ಇಂಚಿನ ಸ್ಪಾಂಜ್ ನಿಕ್ಲೆ ಮೇಕಪ್ ಬ್ಲೆಂಡ್ ಮನ್ಪರೆ ಮಸ್ತ್ ಹೆಲ್ಪ್ ಆಪುಂಡು ಇಂದು ನಿಕುಲು ಅಂಗಡಿದ ಶಾಪುಡ್ದು ಕನ್ನನಾಗ ಕಿನ್ನಿ ಉಪ್ಪುಂಡು ನೆನ್ ನಿಕುಲು ನೀರಿಡು ಪಾಡ್ದನಾಗ ಒಂದು ಮಲ್ಲ ಆಪುಂಡು ಬೊಕ ಐತ ನೀರನ್ನು ಪೂಂಟುದು ನಿಕುಲು ಐನ್ ಯೂಸ್ ಮನ್ಪೋಡು ಇತ್ತೆ ಐತ ತಿತ್ತುಡೊಂಜಿ ಕ್ರೀಮ್ ಉಂಡು ಪಂಡಿತುಲೆ ಯಾನ್ ಬಾಕ್ಸ್ ಅದ ಆ ನೆತ್ತ ಕಂಟೆಂಟ್ ತಿರ್ತದ ಕ್ರೀಮ್ ಏನುಂಡು ತುಲೆ ಅವೆನ್ ನಿಕುಲು ಯಾನಿತ್ತೆ ಫಸ್ಟ್ ಅದು ಅಪ್ಲೈ ಮಂತೊಂದ್ರೆ ಸ್ಟಾರ್ಟಿಂಗ್ ಯಾನ್ ಪ್ರೈಮರ್ ಅಪ್ಲೈ ಮಲ್ತೆ ಪ್ರೈಮರ್ ಆಯ್ಬೇಕಾ ಐದು ತಿತ್ತಿತ್ತಿನ ಕ್ರೀಮಲ್ಲಿ ಯಾನ್ ಅಪ್ಲೈ ಮಂತೊಂದುಲ್ಲೆ ನಿಕುಲು ತೂವೊಲಿ ನಾಲಿದ ಅಲ್ಪ ಪೂರ ಅಪ್ಲೈ ಮನ್ಪ್ಲೆ ಅಂಚೆನೆ ನಿಕುಲು ಅವೆನ್ ಇಂಚ ಒರೆಸ್ದು ಆ ನೆಟ್ ಏಪಲ ಅಪ್ಲೈ ಮನ್ಪೊಡ್ಚಿ ಓ ಸ್ಪಾಂಜ್ ಇಡ್ಲ ಒಯ್ಟ್ಲ ಅಪ್ಲೈ ಮಲ್ಪುನಾಗ ನಿಕುಲು ಅಂಚ ಒಂಚೂರು ಇಂಚ ಬೊಟ್ಟು ಸೆಟ್ ಮನ್ಪೊಡಿ ಏಪಲ ವೇಟ್ ಇಜಿಂದ ನಿಕುಲ ಮೇಕಪ್ ಸೆಟ್ಟಿಂಗ್ ಅದು ಉಂತುಜಿ ದಯಪಂಡ ಒಂದಿಲ್ಲಕ ತೋಜುಂಡು ನಿಕುಲು ಇದು ಕೆಲವರು ತುಪ್ಪರತಿ ಫೇರಲ್ ಅಲ್ಲಿ ಪೂರ ಕೆಲವರು ಕೈಟ್ ಇಂಚ ಒರೆಸಿನಕಲ್ನ ಪೂರ ಅಲ್ಪ ಪತ್ತು ಉಪ್ಪುಂಡು ಸೊ ಅಂಚ ಯಾರ ಬಲ್ಲಿಂದಾಂಡ ಮೇಕಪ್ ನಿಕ್ಲೆ ಲಾಯ್ಕ್ ಸೆಟ್ ಆವಡೊಂದಾಂಡ ನಿಕುಲು ಇಂಚ ಒಚಿದು ಅವೇನು ಕ್ರೀಮನ್ನು ಅಪ್ಲೈ ಮನ್ಪರೆ ಬಲ್ಲಿ ಒಂದಮಿಂಚ ಬೊಟ್ಟುದು ಯಾನು ವೀಡಿಯೋ ಫಾಸ್ಟ್ ಮಂತಿನ ಹಿಡ್ದು ಅವರ ನಿಕ್ಲೆಗೆ ಅಂಚ ತೋಜೊಂದುಂಡು ಒಂಚೂರು ಯಾನು ಫಾಸ್ಟ್ ಮಂದೆ ಮಿನಿಮಮ್ ನಿಕ್ಲೆ 30 ಮಿನಿಟ್ಸ್ ತಾಗುಂಡೆ 30 ಮಿನಿಟ್ಸ್ ಇತ್ತು ನನ್ನ ವೀಡಿಯೋ ಸೊ ಅವೇನು ಯಾನು ಟ್ರಿಮ್ ಅಲ್ದೆ ಒಂತೆ ಟ್ರಿಮ್ ಪಂಡ ಫಾಸ್ಟ್ ಮಂತದೆ ಅಂಚ ನಿಕುಲು ಅವೇನು ಅಪ್ಲೈ ಮಲ್ಪೊಡ್ತುಲಿ ಅಂಚ ನಿಕುಲು ಸರಿ ಅದು ಸೆಟ್ ಮನ್ಪೊಡು ಮೇಕಪ್ಪನ್ನು ಇಂದಿತ್ತೆ ಜಸ್ಟ್ ಯಾನು ಒಂತೆ ಅಪ್ಲೈ ಮಲ್ತೀನಿ ಇಂದೇನು ದಯಪಂಡ ಯಾನು ಕ್ರೀಮ್ ಪಿರ ಅಪ್ಲೈ ಮಲ್ತೊಂದುಲ್ಲ ತೇಯ್ಕ್ ಒಂಜೊಳ್ಳೆ ನಿಕುಲು ಕ್ರೀಮ್ ಪಿರ ಬೇತೆನೆ ಅಪ್ಲೈ ಮಲ್ಪುಜಾಡ ನಿಕ್ಲೆಗೊಂದು ಯಾವುಂಡು ದಯಪಂಡ ಒಂದುಲ ಮಸ್ತ್ ಗ್ಲೋ ಕೊರ್ಪುಂಡು ಅವು ಯಾವುಂಡು ಇತ್ಯಾನು 9 to 5 ಪನ್ಪಿನ ಲ್ಯಾಕ್ಮಿ ಕ್ರೀಮ್ ಯಾನು ಓಲ ಫೌಂಡೇಶನ್ ಯೂಸ್ ಮಂತೊಂದಿಜ್ಜಿ ಒಂದು ಕ್ರೀಮ್ ನಿಕ್ಲೆಗ್ ಫೌಂಡೇಶನ್ ನಿಕುಲು ಇನ್ನು ಅಪ್ಲೈ ಮನ್ಪೊಡ್ತುಲಿ ಐತಲಕ್ಕನೆ ನಿಕ್ಲೆಗ್ ಲುಕ್ ಕೊರ್ಪುಂಡು ಯಾನು ಫೌಂಡೇಶನ್ ಪೂರ ಯೂಸ್ ಮನ್ಪುಜಿತ್ತೆ ಒಂದು ಕ್ರೀಮ್ ಒವೇ ಫಂಕ್ಷನ್ಗಳ ಒಂದು ಕ್ರೀಮ್ ಯಾನ ಯೂಸ್ ಮನ್ಪುನು ಒಂದು ಮಸ್ತ್ ಹೆಲ್ಪ್ಫುಲ್ ಆದುಪುಂಡು ಇತ್ತೆ ಒಂದು ಸ್ಟಾರ್ಟಿಂಗ್ ಯಾನಿತ್ತೆ ಕಣ್ಣಿಗೆ ಮಾತ್ರ ಅಪ್ಲೈ ಮಲ್ದೆ ನಿಂತು ಹೂವಳಿ ನಿಕುಲು ಒಂದು ತೆಗೆತೊಂದು ಕಣ್ಣಿಗೆ ಐ ಮೇಕಪ್ ನಿಕುಲು ಏಪ ಮನ್ಪುನಾಗಲ್ಲ ಇತ್ತೆ ಈ ಕ್ರೀಮ್ ನಿಕುಲು ಸುರುಕು ಸ್ಟಾರ್ಟಿಂಗ್ ಅಪ್ಲೈ ಮಲ್ಪೊಡು ಮಂಡ ಓಲ ಫೌಂಡೇಶನ್ ಕ್ರೀಮಾ ಅತ್ ಕ್ರೀಮಾ ಓಲ ನಿಕುಲು ಇತ್ತೆ ಕ್ರೀಮ್ ಉಪ್ಪುಂಡತ್ತೆ ಫೇಸ್ ಪಂಡ ಅವು ನಿಕುಲು ಫಸ್ಟ್ ಕಣ್ಣಿಗೆ ಅಪ್ಲೈ ಮಲ್ಪೊಡು ಅವು ಅಪ್ಲೈ ಮಂತಿ ಬೊಕ್ಕ ಕಾಂಪ್ಯಾಕ್ಟ್ ಪೌಡರ್ನ ನಿಕುಲು ಅಪ್ಲೈ ಮನ್ಪೊಡು ಕಾಂಪ್ಯಾಕ್ಟ್ ಪೌಡರ್ ಪಂಡ ಅವು ಪೌಡರ್ ಉಪ್ಪುಂಡತೆ ಬಾಕ್ಸ್ಡ್ ಸೊ ಅವೇನು ನಿಕುಲು ಐತ ಸ್ಪಾಂಜ್ಡ್ ಅಪ್ಲೈ ಮನ್ಪೊಡು ಒಂದು ದಾಯ ಪಂಡ ನಿಕುಲು ಐ ಮೇಕಪ್ ಮನ್ಪುನಾಗಲ ಒಂತೆ ನಿಕುಲ ನಮ್ಮನ ಕಣ್ಣು ಪೂರ ನೀರು ಉಂತುನತೆ ಅವು ಪೂರ ಜಾಸ್ತಿ ಉಂತುಜಿ ಕ್ಲೀನ್ ಆಗಿ ತೋಜುಂಡು ಬೊಕ ನಿಕುಲು ದಾದಂಡಲ ಬೇತೆ ಶೇಡ್ ಪೂರ ಅಪ್ಲೈ ಮನ್ತಾಡ ಅವು ಮಸ್ತ್ ನಿಕ್ಲೆ ಲುಕ್ ಅದು ತೋಜುಂಡು ಸೊ ಏನಡೈತೆ ರೆಡ್ ಪ್ಯಾಲೆಟ್ ಉಂಡು ಒಂಜಿ ಮೆಗ್ದಿನ ಒಂಜಿ ಎನ್ನ ಸೊ ಇತ್ತೆ ಯಾನು ಫಸ್ಟ್ ಒಂದು ಪ್ಯಾಲೆಟೆಡ್ ಯಾನು ಒಂಚೂರು ಬ್ರೌನಿಶ್ ಶೇಡ್ ಉಪ್ಪುಂಡು ಗೊತ್ತಾಂಡೆ ಅವು ನಿಕ್ಲಿಗೆ ಮಸ್ತ್ ಲುಕ್ ಕೊರ್ಪುಂಡು ಯಾನು ನಾರ್ಮಲಿ ಯೂಸ್ ಮನ್ಪುಂಡು ಅವೇನೇ ಜಾಸ್ತಿ ರೆಡ್ ಬ್ರೌನ್ ಉಂಡೈಟ್ ರೆಡ್ ಏನೆಲ್ಲ ಮಿಕ್ಸ್ ಮಂತದ್ದು ಯಾನು ಅಪ್ಲೈ ಮಲ್ಪೆ ಯಾನು ನಿಕ್ಲಿಗೆ ಹೊರ ತೊಷ್ಪವೇನ ಈ ಪ್ಯಾಲೆಟ್ ಬೇತೇನೆ ನಿಕ್ಲಿ ಬೋರ್ಡ್ ಇತ್ತನೆ ಎನ್ನ ಕಮೆಂಟೆಡ್ ತೆರಿಪಲೆ ಯಾ ಒಲ್ಪರ್ದಿಗೆ ತೊಂದಿನ ಪೂರ ಪನ್ಪೆ ನಿಕ್ಲೆ ಡೀಟೇಲ್ ಅದು ಸೊ ಇಂದು ಇತ್ತೆ ಯಾನು ಅಪ್ಲೈ ಮಲ್ತೊಂದುಲ್ಲೆ ಒಂದು ಇತ್ತೆ ಅವೇ ಯಾನು ಪಂಡೈತೆ ನಿಕ್ಲೆಗ್ ಬ್ರೌನಿಶ್ ಶೇಡ್ ಬರ್ಪುಂಡು ಅವೇಟ್ ಪ್ಯಾಲೆಟೆಡ್ ಅವೇನು ಅಪ್ಲೈ ಮಲ್ತೊಂದುಲ್ಲೆ ಅವು ಮಸ್ತ್ ನಿಕ್ಲೆಗ್ ನಿಕುಲು ಸಿಂಪಲ್ ಅದು ಒಂಜಿ ಟಾಪ್ ಆಡೊಂದು ಪೋಂಡಲ್ಲ ಇಂಚ ಎಲ್ಲಿ ಫಂಕ್ಷನ್ ಇತ್ತು ಇಲ್ಲೊಕ್ಕೆಲ್ಲ ಅಂಚ ಪ್ರಪಂಡ ಗೊತ್ತ ನಮ್ಮ ಬಾಕಿದಕಲು ಫ್ಯಾಮಿಲಿ ದಕಲ್ದಲ್ಲ ಪನ್ಪೇರ ನಮ್ಮ ಒಂತಂತೆ ಅಪ್ಲೈ ಮನ್ಪತಿ ಜಸ್ಟ್ ಅವು ಅಪ್ಲೈ ಮಂತಾನಲ್ಲ ಭಾರಿ ಶೋಕ್ ತೋಜುಂಡು ಪನೊಲಿ ಸೊ ಇತ್ತೆ ಯಾನು ಮೆಗ್ದಿನ ಪ್ಯಾಲೆಟೆಡ್ ಐಟ್ ಒಂಜಿ ಅವಳ ಲಾಯ್ಕ್ ಉಂಡು ಪ್ಯಾಲೆಟ್
ಪ್ಯಾಲೆಟ್ ಯಾ ನೆಕ್ಸ್ಟ್ ಟೈಮ್ ಕನ್ಪಾವೆ ಎಂಕಲ ಇತ್ತೇನಡ ಇತ್ತಿ ನೀನು ಯಾ ಯೂಸ್ ಮಾಡ್ತೊಂದುಲ್ಲೆ ಐಟ್ಲ ಒಂಜಿ ಬ್ರೌನಿಶ್ ಟೈಪ್ ಒಂಜಿ ಉಂಡು ಅವು ಒಂಚೂರು ಜಾಸ್ತಿ ಬ್ರೌನ್ ಉಂಡು ಅವೇನು ಯಾನಿತ್ತೆ ಅಪ್ಲೈ ಮಾಡ್ತೊಂದುಲ್ಲೆ ಅವಳ ಎಡ್ಡೆ ಲುಕ್ ಕೊರ್ಪುಂಡು ಐತೆ ನಮ್ಮ ಬೇತೆ ಶೇಡ್ ಅಪ್ಲೈ ಮಾಡ್ಪುನೇರು ದುಂಬು ಎಂಕುಲ್ನೇನೆ ಅಪ್ಲೈ ಮಾಡ್ತಾರೆ ನಮ್ಮ ಕಣ್ಣಿಗೆ ಮಸ್ತ್ ಲುಕ್ ತೋಜುನು ಅಂತ ಪನೊಲಿ ಇತ್ತೆ ನಿಕುಲು ಕಾಲಿಗೆ ಇತ್ತು ಅಪ್ಲೈ ಮಂತಡಲ್ಲ ನಿಕ್ಲೆ ಗೊತ್ತಾಪುಂಡು ಎಂಕ್ಲು ಐ ಶ್ಯಾಡೋ ಪಾಡ್ತ ಅಂತ ಪಂಡು ಲಾಯ್ಕ್ ನಿಕ್ಲೆ ಗೊತ್ತಾಪುಂಡು ಸೊ ಇದು ಎನ್ನ ಪ್ಯಾಲೆಟೆಡ್ ನೆಟ್ ನಿಕ್ಲೆಗ್ ಮಿತ್ತುಡು ಉಂಡತೆ ಲಾಯ್ಕ್ ಶೇಡ್ಸ್ ಉಂಡು ಒಂಜಿ ಶೈನಿಂಗ್ ದಲಕ ಶೇಡ್ಸ್ ಬರ್ಪುಂಡು ಅವು ಮಸ್ತ್ ಲಾಯ್ಕ್ ಉಂಡು ಯುದಾ ಬ್ಯೂಟಿ ದಕಲೆನ ಪಂಡದು ಎಡ್ಡೆ ಬ್ಲೆಂಡ್ ಆಪುಂಡು ಪ್ರಾಡಕ್ಟ್ ಇಂಚ ದಪ್ಪ ದಪ್ಪ ಪೂರ ಉಂತುಜಿ ನರಕ ಪುರದಲ್ಲ ತೋಜಿ ಲಾಯ್ಕ್ ನಿಕುಲು ಒಂಜಿ ಕಾಲಿ ಕೈಟ್ ಅಪ್ಲೈ ಮಂತಡಲ್ಲ ಬಾರಿ ಶೋಕ್ ತೋಜುಂಡು ಯಾನು ಆಲ್ಮೋಸ್ಟ್ ಐ ಶ್ಯಾಡೋ ಪೂರ ಕೈಟೆ ಪಾಡುನೆ ಬ್ರಷ್ ಪೂರ ಯೂಸ್ ಮನ್ಪುಜಿ ಜಾಸ್ತಿ ಅದು ಪಂಡ ಕೈಟ್ ಪಾಂಡನೆ ಲಾಯ್ಕ್ ಸೆಟ್ ಆಪುಂಡು ಸೊ ಅಂಚ ಕೈ ಯೂಸ್ ಮಾಡ್ತೊಂದು ಉಲ್ಲೆ ಯಾನು ಸೊ ಐಟ್ಲ ಯಾನು ಒಂತೆ ಬ್ರೌನಿಶ್ ನಮ್ಮ ಹಿತ್ತಾಳೆ ಪನ್ಪತುಲಿ ಏನ ಬ್ರೌನ್ಸ್ ಅವು ಒಂಜಿ ಉಂಡು ಐಟ್ ಅವೇನು ಯಾನು ಅಯ್ಯಸ್ಟ್ ಅದು ಸ್ಯಾರಿಗೆ ಪೂರ ಪಂಡ ಅವೇನು ಅಪ್ಲೈ ಮಂತ ನಾವು ಲಾಯ್ಕ್ ತೋಜು ನಾವು ಆತು ಹೈಲೈಟ್ ಆಪುಜಿ ಪಂಡ ಗೊತ್ತು ಒಂಜ ಆಡ್ ತೋಜಿಂದು ಶೋಕ್ ತೋಜುನು ಐಕ್ ಅವೇನು ಅಪ್ಲೈ ಮಲ್ದೆ ಇತ್ತೆ ನೆಕ್ಸ್ಟ್ಗೆ ಇತ್ತೆ ಪ್ಯಾಲೆಟೆಡ್ ಒಂಚೂರು ಬೊಲ್ದುದ ಬರ್ಪುಂಡು ನಿಕ್ಲೆ ಗೊತ್ತುಪ್ಪು ಬೊಲ್ದು ಹೈಲೈಟ್ ಅಂದೆ ಪನ್ಪೆರ ಅವೇನು ಪ್ಯಾಲೆಟೆಡ್ ಎಪ್ಪುಂಡು ನಾರ್ಮಲಿ ಅವೇನು ಕಣ್ಣದ ತುದಿಗೆ ಅಪ್ಲೈ ಮಂತೊಂದುಲ್ಲೆ ಕಣ್ಣದ ತುದಿಗೆ ಅಪ್ಲೈ ಮನ್ಪುನೇದ ನಮ್ಮ ಕಣ್ಣದ ಅರು ಎಣ್ಣೆ ಆಪುಂಡು ಕಪ್ಪು ಉಪ್ಪುಂಡತೆ ಅವು ಕವರ್ ಆಪುಂಡು ಬೊಕ್ಕ ಕಣ್ಣದ ಇಂಚ ಲಾಸ್ಟ್ ಎಂಡಿಂಗ್ ಪಾಯಿಂಟಿಗೆ ಒಂತೆ ಬ್ಲ್ಯಾಕ್ಡ್ ಶಿಮ್ಮರ್ ಕೊರೊಂದುಲ್ಲೆ ಬ್ಲ್ಯಾಕ್ಡ್ ಕೊಡ್ತೆ ಯಾನು ದಯಪಂಡ ಒಂಚೂರು ಡಬಲ್ ಕಲರ್ಡ್ ಒಂತೆ ಲುಕ್ ಉಪ್ಪಾಡು ಅಂತ ಪಂಡ ಜಾಸ್ತಿ ಅತ್ತು ಒಂತೆ ಮಸ್ತ್ ಬ್ಲ್ಯಾಕ್ ಪಂಡ ಆಡ್ ಚೂಜು ಸೊ ಯಾನು ಪ್ರೊಫೆಷನಲ್ ಅತ್ತು ಯಾನು ಎಂಕ್ ಗೊತ್ತಿತ್ತಿನ ನಿಕ್ಲೆಗೆ ಯಾನು ಪನ್ಪುನಿ ಇಂದು ಎನ್ನ ಪ್ಯಾಲೆಟ್ ಹೈಲೈಟ್ ಪ್ಯಾಲೆಟ್ ಅಂತ ಪನ್ಪೇರು ಇಂದು ನಿಕ್ಲೆಗೆ ಆನ್ಲೈನ್ ಪೂರ ತಿಕ್ಕೊಂಡು ಯಾನು ಬಾಂಬೆಡ್ ಇತ್ತಿನೇರ್ದವ ಯಾನು ಅಲ್ಪ ಪರ್ಚೇಸ್ ಮಂತದ್ದು ಇತ್ತೆ ಒಂದ್ಸತಿ ಎಂಕ್ ಬೋರ್ಡ್ ಒಂದು ಪಂಡದು ಸೊ ಅವೇನು ಏನಡೆ ಎತ್ತನು ಹೈಲೈಟ್ ಅವೇನು ಯಾನು ಐಬ್ರೋಸ್ ತಿರ್ತು ಪಾಡೊಂದುಲ್ಲೆ ಅವು ಪಾಡ್ನಿರ್ದವರ ನಿಕಲ್ನ ಐಬ್ರೋಸ್ ಒಂಚೂರು ಹೈಲೈಟ್ ಆಪುಂಡು ಕಣ್ಣದ ಪೋರ್ಷನ್ ಫುಲ್ ಕಂಪ್ಲೀಟ್ ಆಯ್ಲಕ್ಕ ತೋಜುನು ಇಜಿನ ಅರ್ಧ ಬರ್ಧ ಮಾಪುಣತೆ ಕಂಪ್ಲೀಟ್ ಆಯ್ಲಕ್ಕ ತೋಜುನು ಸೊ ಇತ್ತೆ ಯಾನು ಐಬ್ರೋಸ್ನು ಫಿಲ್ ಮಂತೊಂದುಲ್ಲೆ ಇತ್ತೆ ಯಾರನ್ನ ಐಬ್ರೋಸ್ ನಿಕುಲು ತೋಲಿ ಡಲ್ ಉಂಡತಿ ಇತ್ತೆ ಐಬ್ರೋಸ್ ಪಾಡಿ ಬೊಕ್ಕ ನಿಕುಲು ತೋಲಿ ಕಂಪೇರ್ ಮನ್ಪೊಲಿ ಐಕಲ ನಿಕ್ಕಲ ಸೊ ಐಬ್ರೋಸ್ ಫಿಲ್ ಮಂತೊಂದು ಉಲ್ಲೆ ಯಾನು ನಿಕುಲು ತೋಲಿ ಐಬ್ರೋಸ್ನ ತೂಲೆ ನಿಕ್ಲೆಗೆ ತೆಂಚ ತೋಜುನು ಬಂದು ಸೊ ಆ್ಯನ್ ಐಬ್ರೋಸ್ ಫಿಲ್ ಮಲ್ತಲೆಗೆ ಬೊಕ್ಕ ಐಬ್ರೋ ಬ್ರಷ್ ತಿಕ್ಕೊಂಡತೆ ಐಟ್ ಇತ್ತನ ಟೀಕೆ ಇಜ್ಜಿನ ಇಂಚಲ ನಿಕ್ಲೆ ತೂವೊಲಿ ಕಂಪ್ಲೀಟ್ ಆಗಿ ತೋಜುಂಡು ಒಂಜೋಳು ಐಬ್ರೋ ಬ್ರಷ್ ಇತ್ತನ ಬೆಟ್ಟುಂದು ಮನ್ಪೊಲಿ ಏನಡ ಐಬ್ರೋ ಬ್ರಷ್ ಇತ್ತುಂಡು ಪಂಡ ಅವೇನು ಯಾನು ಐಬ್ರೋ ಬ್ರಷ್ ಯೂಸ್ ಮಾಡ್ತದೆ ಅವೇನಡೆಗೆ ಸೆಟ್ ಮಾಡ್ತೊಂದುಲ್ಲೆ ಇದು ಪಾರ್ಟಿ ಮೇಕಪ್ ಆ್ಯಕ್ಚುಲಿ ಪಾರ್ಟಿ ಪಂಡ ನಿಕುಲು ಇಂಚ ಮದ್ನೆ ಪೋಪುಂಡ ಪಾರ್ಲರ್ ಪೂರ ಆತಾತು ಕಾಸು ಕೊರ್ಪಿನೇಕ್ ನಿಕುಲೆ ಒಂಜಿ ಮಲ್ತರಡ ಲಾಯ್ಕ್ ಅಂತ ಪಂಡದು ಯಾನಿಕ್ಲೆ ತೊಚ್ಪೊಂದುಲ್ಲೆ ಸಿಂಪಲ್ ಅದು ಇತ್ತೆ ಯಾನು ಫೌಂಡೇಶನ್ ಕ್ರೀಮ್ ಗೆತ್ತೊಂದುಲ್ಲೆ ಇತ್ತೆ ಕಡೆ ಯಾನು ಕಣ್ಣಿಗೆ ಮಾತ್ರ ಅಪ್ಲೈ ಮಲ್ದಿನತೆ ಇತ್ತೆ ಯಾನು ಫೇಸ್ಗೆ ಅಪ್ಲೈ ಮಂತೊಂದುಲ್ಲೆ ನಿಕುಲು ಮೇಕಪ್ ಮನ್ಪುನೇರ್ದು ಸ್ಟಾರ್ಟ್ ನಿಕುಲು ಕಣ್ಣದ ಮೇಕಪ್ ಮನ್ಪೋಡು ಕಣ್ಣದ ನಿಕ್ಲೆ ಲೈನರ್ ಅವು ಏನ ಪಾಡಿತನ ಸುರುಟು ಪಾಡುನ್ಲೆ ನಿಕುಲು ದಾಯಿಗೆ ಪಂಡ ಬೊಕ್ಕ ಅವೇತ ನಮ್ಮ ಶಿಮ್ಮರ್ ಪೂರ ಪುಣತೆ ಶೈನಿಂಗ್ ದಾಲೆತ್ತನ ಪಿರ ಮೋನೆ ಪೂರ ಬೂರುಂಡ ಅವು ಆಡ್ ತೋಜುಂಡತಿ ಸೊ ಐಕ್ ಇತ್ತೆ ಕಣ್ಣದ ಪೂರ ಆಯ್ ಬೊಕ್ಕ ಯಾನಿತ್ತೆ ಫೌಂಡೇಶನ್ ಅಪ್ಲೈ ಮಂತೊಂದುಲ್ಲೆ ಫೌಂಡೇಶನ್ ಪಂಡ ಅವೆ ಕ್ರೀಮ್ ಫೌಂಡೇಶನ್ ಅತ್ತೆ ಆ್ಯಕ್ಚುಲಿ ಅವು ಕ್ರೀಮ್ ಅವು 90 to 5 ಲ್ಯಾಕ್ಮಿ ದಕ್ಲೆನ ಕ್ರೀಮ್ ಯೂಸ್ ಮನ್ಪುನಿ ಯಾನು ಏಪಲ ಸೊ ಅವೇನಿತ್ತೆ ಅವೇ ಬ್ರಷ್ ಅವೇ ಸ್ಪಾಂಜ್ ಉಂಡತಿ ಅವೇಟೆ ಯಾನು ಅಪ್ಲೈ ಮಲ್ತೊಂದುಲ್ಲೆ ಒಂತೆ ಅಪ್ಲೈ ಮಲ್ತೀನಿ ದಯಪಂಡ ಸ್ಟಾರ್ಟಿಂಗ್ ಯಾನೊಂಜಿ ಕ್ರೀಮ್ ಅಪ್ಲೈ ಮಲ್ದೆ ಪಂಡತಿ ಐಕ್ ಒಂಜ ಇಂಚ ನಾರ್ಮಲ್ ಆಂಡ್ ಅವೇ ಯಾವುಂಡು ಇಜಿನ ಕಾಲಿಂದು ಯಾವುಂಡು ರಡ್ಡೆಟ್ ಒಂಜಿ ಓಂಡಲ್ ಯೂಸ್ ಮನ್ಪೊಲಿ ಇಂದಿತ್ತೆ ಯಾನು ಪಾರ್ಟಿಗೆ ಇಂಚ ಪೋಪುನನ್ ಪಂಡಾಂಡ ನಿಕಲೆಗ್ ಇಂಚ ಮದಿಮೆನ ಅದಾಲ ಫಂಕ್ಷನ್ ಇತ್ತಿನ ಪಾಡ್ನಾಂಡ ಇಂದು ಯೂಸ್ ಮನ್ಪುಲೆ ಅಂತ ಪಣೊಂದುಲ್ಲೆ ರಡ್ಲ ಯೂಸ್ ಮಂತನ ಪಂಡ ನಿಕಲೆಗ್ ಪಾರ್ಲರ್ ಪೋದು ಮಂತಿಲಕ್ಕನೆ ತೋಜುಂಡು ಅಂಚ ತೂವೊಂದುಲ್ಲರತೆ ಕೆಬಿಕ್ ಪಾಡೋಡು ನಾಲಿ ದಲ್ಪ ಕವರ್ ಮನ್ಪೋಡು ಒವೇ ಕ್ರೀಮ್ ಆಂಡಲ ಪೌಡರ್ ಪಾಡ್ನು ಇತ್ತನಾಂಡಲ ಆತೆ ಕೆಬಿ ನಾಲಿ ಪೂರ ಕವರ್ ಮಂತ್ ಪಾಡೋಡು ಏಪಲ ಇಜಿಂದ ಅವು ಮಿತ್ತಡು ಮಸ್ತ್ ತೋಜುಂಡು ತಿತ್ತಡು ದಾಲಿಜ್ಜನ್ಲಕ ತೋಜುಂಡು ಸೊ ಅಲ್ಪ ಪೂರ ಕವರ್ ಮಂತಾಡು ಅಂತೆ ಲಾಯ್ಕ್ ಸೊ ಇತ್ತೆ ಲಾಯ್ಕ್ ಅದು ಅಪ್ಲೈ ಮಲ್ದೆ ಮೆಗ್ದಿಗೆ
ಇತ್ತೇನು ಲೈನರ್ ಎಕಡೆ ಯಾನು ಆ್ಯಕ್ಚುಲಿ ದುಂಪಾಡೋಡು ಇತ್ತಂಡು ಹೆಂಗೆ ಅವು ಆತು ಪಂಡ ಯಾನು ವೀಡಿಯೋಸ್ ನಿಕ್ಲಿ ಪಣೊಂದು ಮಂತೊಂದಿತ್ತತಿ ಅಂಚಾದು ಇತ್ತೆ ಯಾನು ಲೈನರ್ ಅಪ್ಲೈ ಮಂತೊಂದುಲ್ಲೆ ಲೈನರ್ಗೆ ಒಂಜಿ ಟ್ರಿಕ್ಸ್ ಪನ್ಪೆ ಯಾನಿಗ್ಲೆ ಲೈನರ್ ಅಪ್ಲೈ ಮಲ್ತದು ಐತ ಮಿತ್ತಿಗೆ ಈ ಪೆನ್ಸಿಲ್ ಕಾಜಲ್ ಪುರ ಬರ್ಪುಂಡು ಗೊತ್ತಂಡಿ ಐಕಾನಿಕ್ ದಾಕಲ್ನ ಪುರ ಅವು ಅಪ್ಲೈ ಮಂತಾಡ ಬ್ರೈಟ್ ಆಗಿ ತೋಜುಂಡು ಲುಕ್ ತೋಜುಂಡು ಇಜಿನ ನಿಕಲು ಖಾಲಿ ಒಂಜಿ ಲೈನರ್ ಪಂಡ ನಿಕ್ಲೆ ಗೊತ್ತುಪ್ಪ ಒಂತ ನುಂಗಿದಾಯ್ಬಕ ಒಂಥರ ತೋಜುಂಡು ಕಣ್ಣದ ತಿತ್ತಲಾತೆ ಮಿತ್ತಲಾತಿ ಫಸ್ಟ್ ಸ್ಟಾರ್ಟಿಂಗ್ ನಿಕುಲು ಲೈನರ್ ಅಪ್ಲೈ ಮಲ್ತದು ಬೊಕ್ಕ ಅವು ಒಂಚೂರು ಡ್ರೈ ಆಯಿ ಬೊಕ್ಕ ಐದು ತಿತ್ತದ ಐಕಾನಿಕ್ ಕಾಜಲ್ ಯೂಸ್ ಮಾಡ್ತಾರ ನಿಕ್ಲೆ ಮಸ್ತ್ ಲುಕ್ ತೋಜುಂಡು ಪನೊಲಿ ಐಸ್ ಯಾನ್ ಇಂಚ ಪಾರ್ಟಿಗೆ ಪೂರ ಅಂಚೆನೆ ಯಾನ್ ಅಂಚೆನೆ ಮಲ್ಪುನು ಇತ್ತೆ ಲೈನರ್ ಪಾಡ್ತೆ ಯಾನು ಲೈನರ್ ಪಾಡ್ದು ತಿತ್ತಗ ಕಾಜಲ್ ಪಾಡ್ವೆ ಐದುಂಬು ಇತ್ತೆ ಬ್ಲಷ್ ಅನ್ಪೇರು ಬ್ಲಷ್ ಅವು ಒಂದು ಅನ್ಪೇರು ಅವು ಬ್ಲಷ್ ದಾಯ ಪಂಡ ಒಂಚೂರು ಪಿಂಕಿಶ್ ಟೈಪ್ ತೋಜರೆ ಮಾತ್ರ ಸೊ ಅವು ನಿಕುಲು ಗೊತ್ತಿತ್ತಂಡ ಯೂಸ್ ಮನ್ಪೊಲಿ ಜನದಲ್ಲ ಬೋಡುಂದು ಇಜ್ಜಿ ಯಾನು ಏನಡ ಪ್ಯಾಲೆಟೆಡ್ ಉಂಡು ತುಲೆ ಅವಿಟ್ಟು ಪಿಂಕ್ದುಂಡು ಅವೇನೇ ಯಾನು ಯೂಸ್ ಮನ್ಪುಂಡು ಬ್ಲಷ್ದ ಸೊ ಅವೇನೇ ಇತ್ತೆ ಪಾಡ್ದೆ ಯಾನು ಮೆಗ್ದಿಗೆ ಮಸ್ತ್ ಅತ್ತು ಒಂತೆ ಮಸ್ತ್ ಪಂಡ ನರಕ ತೋಜುಂಡು ಒಂತೆ ಬ್ಲಷ್ ಅದು ಯೂಸ್ ಮಾಡ್ತಾಡ ಒಂತೆ ಫೇಸ್ ಪೂರ ಒಂಚೂರು ಬಬ್ಲಿ ಅದು ತೋಜುಂಡು ಒಂದು ಆತೆ ಸೊ ಇತ್ತೆ ಹೈಲೈಟ್ ಅಂದೇ ಕಟ್ ಪಂಡತಿ ಅವೇಟೆ ಒಂಚೂರು ಕೆಪ್ಪೆದಲ್ಪನ ಬೊಕ ಇಂಚ ಮೂಂಕುದ ಮಿತ್ತಡ ಪೂರ ಪಾಡು ಅವಿ ಅಲ್ಪ ಒಂಚು ಪಾಡ್ದೆ ಬೊಕ ಮೂಂಕುದ ಮಿತ್ತಗೆ ಪಂಡ ನಡೂ ಲೈನ್ ಎಣ್ಣೊಪ್ಪು ನಮ್ಮ ಮೂಂಕುದ ಅಡೆಗೆ ಅವು ಪಂಡ ನಿಕಲ್ನ ಫೇಸ್ ಒಂಚೂರು ಲಾಯ್ಕ್ ಮೂಂಕ್ ಪೂರ ಹೈಲೈಟ್ ಆಪುಂಡು ಇಜಿನ ಮೂಂಕ್ ಪೂರ ಅಡೆಗೆ ಒಂಥರ ಬಾಡ್ದು ಪೊಯ್ಲಾಕ ಒಪ್ಪುಂಡತಿ ಸೊ ಅವೇಕ್ ಒಂಚೂರು ಲಾಯ್ಕ್ ಚಿಮ್ಮರ್ ಕೊರಿ ಎರಡಲೆ ಅಂತ ತುಲೆ ಅನ್ ಎಂಚ ಪಾಡೊಂದುಲ್ಲೆ ಅಂಚ ಪಾಡಿ ಎರಡ ಮಸ್ತ್ ಲುಕ್ ತೋಜುಂಡು ಬೊಕ ಕೆಪ್ಪೆದ ಅಲ್ಪ ಪಾಡ್ದೆ ಇತ್ತೆ ಪೂರೆಲ್ಲ ಪಾಡ್ವೇರು ನಿಕುಲು ಪಾರ್ಲರ್ಗ ಅಡೆಗಿಡೆ ಓಡೆ ಪೋಣಲ್ಲ ಅವು ನಿಕ್ಲೆ ಪಾಡ್ವೇರು ಇತ್ತೆ ಯಾನು ಫೈನಲಿ ಕಾಂಪ್ಯಾಕ್ಟ್ ಪೌಡರ್ ಯೂಸ್ ಮಾಡ್ತೊಂದುಲ್ಲೆ ಪೌಡರ್ ಪಂಡ ಯಾಕಟ್ ಪಂಡೈತಿ ಬಾಕ್ಸ್ಡ್ ಪೌಡರ್ ನಿಕಲ ಇತ್ತೆಲ್ಲ ಮಾತಿರಲ್ಲ ಉಪ್ಪುಂಡು ನಾರ್ಮಲಿ ಅವು ಪೌಡರ್ ಸೊ ಅವೇನು ಯಾನು ಅಪ್ಲೈ ಮಾಡ್ತೊಂದುಲ್ಲೆ ನಾಲಿದಲ್ಪ ಪೂರ ಕಡೆಕಲ್ಲ ಅಪ್ಲೈ ಮಂತೊಂದುಲ್ಲೆ ಯಾನು ಪಾರ್ಲರ್ದಕಲ್ಲಕ ಕೌಂಟೋರ್ ಕೆಲವು ಮಲ್ಲ ಪಾರ್ಲರ್ ಪೂರ ಕೌಂಟೋರಿಂಗ್ ಅವೊಂದು ಪೂರ ಮನ್ಪೇರು ನಮ್ಮ ಸಿಂಪಲ್ ಮೇಕಪ್ ಅಂಡ್ ಅವು ಪೂರ ಮನ್ಪುಜಿರ್ದಲ್ಲ ಸಿಂಪಲ್ ಮೇಕಪ್ ಅಂಡ್ ಇಂಚೆನೆ ಉಪ್ಪುಂಡು ಆ್ಯಕ್ಚುಲಿ ಎಂಕಲೆನ ಮುರಣಿ ಫಂಕ್ಷನ್ಗೆ ಎಂಕಲ್ನ ಮೈತಿನೇರ್ನ ಮದ್ಮೆ ಇತ್ತಂಡು ಎನ್ನ ಅಕ್ಕ ಪಾರ್ಲರ್ ಸಜೆಸ್ಟ್ ಮಂದಿತ್ತೇರಿ ಯಾನು ಓನ್ ಮಲ್ತದೀನಿ ಅಂಡ್ ಆತು ಪಂಡ ಏತಾಣಲ್ಲ ಅರ್ಜೆನ್ಸಿಗೆ ಅವು ಸರಿ ಆಪುಜತಿ ಸೊ ಅಂಚಾದ ನಮ್ಮನೆ ಮಲ್ತಂಡ ಒಂಜಿ ಲಾಯ್ಕ್ ಉಪ್ಪುಂಡು ಒಂದು ಪಂಡದು ಸೊ ಇತ್ತೇನು ಅವೇ ಕಣ್ಣದ ತಿತ್ತಿಗೆ ಕಾಜಲ್ ಅಪ್ಲೈ ಮಂತೊಂದುಲ್ಲೆ ಮನಿ ಸೇವ್ ಆಪುಂಡು ನಿಕುಲೆಡ ಹೊರಗೆ ತೊಂದಿನ ಪ್ರಾಡಕ್ಟ್ ಇತ್ತಂಡ ಬೊಕ್ಕಲ ನಿಕುಲು ಯೂಸ್ ಫಂಕ್ಷನ್ ಉಪ್ಪುನ ಪೂರ ಯೂಸ್ ಮಂತೊಂದು ಉಪ್ಪೊಲಿ ಗಡಿ ಸ್ಪೆಂಡ್ ಮನ್ಪುನೇರ್ದಾವರ ಇತ್ತಂಡ ಒಂಜಿ ಲಾಯ್ಕ್ ನಮ್ಮಡನಿ ನಮಕ್ ಬೋರ್ಡನಾಗ ನಮ್ಮ ಯೂಸ್ ಮನ್ಪೊಲಿ ಅಂಚ ನಲ್ಲ ವೇಸ್ಟ್ ಇಜ್ಜೆ ಓವಾಂಡಲ ಯೂಸ್ ಆಪುಂಡೆ ಒಯ್ ಕಾಂಡಲ ಸೊ ಇತ್ತೆ ಕಣ್ಣದ ತಿರ್ತಕ್ಕೆ ಪಾಡೊಂದುಲ್ಲೆ ಅಲ್ಲಿಗೆ ಒಂಚೂರು ಕಣ್ಣಡು ನೀರು ಬರ್ಪುಂಡು ಲೈನರ್ ಪೂರ ಅವು ಅಲೆಗೆ ದುಂಬುಡು ದಿಂಚಲ ಒಂಜಿ ಪ್ರಾಬ್ಲಮ್ ಕಣ್ಣದ ಮಿತ್ತು ಪಾಡ್ನದ ಅಲ್ಲ ಅಪ್ಪುಜಿ ತಿತ್ತು ಪಾಡ್ನಾಗ ಅಲ್ಲಿಗೆ ಕಣ್ಣಡು ನೀರು ಬರ್ಪುಂಡು ಸೊ ಏನು ಅಪ್ಲೈ ಮಲ್ದಿತ್ತೆ ಅಲ್ಲೈತೆ ಕಣ್ಣದ ಮಿತ್ತಗೆ ಇತ್ತೆ ಯಾಕೆ ಡ್ರೈ ಆತನದೆ ಪಾಡ್ದು ಸೊ ಕಣ್ಣದ ಮಿತ್ತಗಲ ಕಾಜಲ್ ಅಪ್ಲೈ ಮಂತೊಂದುಲ್ಲೆ ಅವು ಕಾಜಲ್ ಅಂಚ ಅಪ್ಲೈ ಮನ್ಪುನೇರ್ದವರ ಲುಕ್ ತೋಜುನೊಂದೆ ಪಣೋದು ಸೊ ಆತನು ಫೈನಲ್ ಲುಕ್ ನಿಕ್ಲಿಕ್ಕೆ ಏನು ಬೊಕ್ಕ ಪಾಡ್ವೆ ಎಂಚ ಆತನಂತ ಪಂಡದು ಸೊ ಇತ್ತೇನು ಮಸ್ಕಾರ ಅಪ್ಲೈ ಮಂತೊಂದುಲ್ಲೆ ಮಸ್ಕಾರ ಪಂಡ ತಿಕ್ಕೊಂಡು ಅವು ಐ ಲ್ಯಾಶಸ್ಗೆ ಅಪ್ಲೈ ಮಲ್ಪೇರು ಕೆಲವರಿಗೆ ಗೊತ್ತುಪ್ಪುಂಡು ಕೆಲವರಿಗೆ ಮಸ್ಕಾರ ಅನ್ಪಂದುಲ್ಲೆ ಕಣ್ಣದ ರೆಪ್ಪಿಗೆ ಅಪ್ಲೈ ಮಾಡ್ತಾರೆ ಅಂಚೆನೆ ಲೈಕ್ ಪೆನ್ಸಿಲ್ ಯೂಸ್ ಮಾಡ್ತೊಂದುಲ್ಲೆ ಲಿಪ್ ಲೈನರ್ ಅಂತ ಪನ್ಪೇರ ಅವಳ ಮಸ್ತ್ ಜನ ಗೊತ್ತಲಾಡು ಕೆಲವು ಇತ್ತದಾಗ್ಲೇ ಬರೋ ಗೊತ್ತುಂಡು ದುಂಬು ಒಂಚೂರು ಇತ್ತಿನಾಗ್ಲೇ ಅದು ಗೊತ್ತು ಲಿಪ್ ಲೈನರ್ ನಮ್ಮ ಲಿಪ್ಸ್ಟಿಕ್ ತುಂಬ ಅಪ್ಲೈ ಮಾಡ್ತಾರ ಲಿಪ್ಪಿಗೆ ಒಂಜಿ ಶೇಪ್ ಕೊರ್ಪಿನಿಂದ ಪನ್ಪೇರು ಲಿಪ್ಪಿಗೆ ಸೊ ಲಿಪ್ಪಿಗೆ ಲಾಯ್ಕ್ ಮಂದು ಶೇಪ್ ಕೊಡ್ದು ಬೊಕ್ಕ ಲಿಪ್ಸ್ಟಿಕ್ ಅಪ್ಲೈ ಮಾಡ್ತಾನೆ ಲಾಯ್ಕ್ ತೋಜುಂಡು
ಅವು ನಿಕ್ಲೆಗ್ ಇಂಚ ಮುಟ್ಟ ಪೂರ ಪೋಪುಂಡು ಅವೇನೇ ಲಿಪ್ಸ್ಟಿಕ್ ಆದ್ ಯೂಸ್ ಮನ್ಪೊಲಿ ಲಿಪ್ಸ್ಟಿಕ್ ಆದ್ ಯೂಸ್ ಮನ್ಪೊಲಿ ಲಾಯ್ಕ್ ತೋಜುಂಡು. ಸೊ ಇತ್ತೆ ಆ್ಯನ್ ಲಿಪ್ಸ್ಟಿಕ್ ಅಪ್ಲೈ ಮಂತೊಂದುಲ್ಲೆ ಆ್ಯನ್ ಲ್ಯಾಕ್ಮಿ ದಕ್ಲೆನೆ ಯೂಸ್ ಮಂತದೆ ನಿಕ್ಲೆಡ ಅವು ಉಂಡು ಅವೇನು ನಿಕ್ಲು ಅಪ್ಲೈ ಮನ್ಪೊಲಿ. ಒಂಚೂರು ಶೇಪ್ ಕೊರೊಂದುಲ್ಲೆ ಲಿಪ್ಸ್ಗೆ ಆ್ಯನ್ ಅವು ಪೆನ್ಸಿಲ್ ಇತ್ತು ನೋಡತ್ತೆ ನಿಕ್ಲೆ ಲಿಪ್ಸ್ಗೆ ಎಂಚ ಬುಡ ಅಂಚ ಶೇಪ್ ಕೊಂಡ ಲಾಯ್ಕ್ ತೋಜುಂಡು ಲಿಪ್ಸ್ದ ಎಡ್ಜ್ ಪೂರ ಏನುಂಡು ಅವು ಪೂರ ಲಾಯ್ಕ್ ನಿಕ್ಲೆಗ್ ಹೈಲೈಟ್ ಆಪುಂಡು ಲಿಪ್ ಲೈನರ್ ಯೂಸ್ ಮಂತೊರ್ಡು. ನಿಕ್ಲೆ ಕಲರ್ ಬೇತೆ ಬೇತೆ ತಿಕ್ಕುಂಡು ಅವೇಟ್ ಮೆರೂನ ನಿಕ್ಲೆಗ್ ಓ ಕಲರ್ ಬೋರ್ಡು ಶೇಡ್ ಅವು ತಿಕ್ಕುಂಡು ಅವೇಟ್ ಇಂದು ನಿಕ್ಲೆಗ್ ಬೋರ್ಡ್ ಒಂದು ಇಜ್ಜಿ ಇಂದು ಯಾನ್ ಮೇಕಪ್ ಮಸ್ತ್ ಪೊರ್ತು ಉಂತರೆಗೋಸ್ಕರ ಮೇಕಪ್ ಫಿಕ್ಸರ್ಗೆ ತೊಂದಿತ್ತೆ ಅಂದು ಎನಡ ರಿಚ್ಚಾಂಡ್ ಯಾನ್ ಮುರಣ ಇಂಚಪ್ಪ ಗೆತ್ತೊನ್ನ ಆತ ಎಂದು ಕುಡ್ಲಾಡ್ ಪೂರ ತಿಕ್ಕುಂಡು ನಿಕ್ಲೆ ಕಮ್ಮಿಗೆ ತಿಕ್ಕೊಂಡು ದಲ ಮಸ್ತ್ ನಮ್ಮ ಪಂಡ ನೆಟ್ ತೂಪ ಕೆಲವು ನಮ್ಮ ಯೂಟ್ಯೂಬ್ ಪೂರ ಇಂಚ ನಿಕುಲು ತೂ ಎರಡಾಕಲು ಪೂರ ಅಪ್ಲೈ ಮನ್ಪೇರು ನಮಕ್ ಆನ್ಲೈನ್ ಕನ್ಪೇರ್ ಪೋಡಿಗೆ ಆಪುಂಡು ದಯಪಂಡ ಇಂಚ ಬರ್ಪುಂಡು. ಸೊ ಯಾನ್ ಅಂಚ ಕುಡ್ಲಡೆ ಎಂದು ಬೈ ಮಲ್ತದಿನಿ ಯಾನ್ ಅವು ನಿಕ್ಲೆಗ್ ಮೇಕಪ್ ಸೆಟ್ ಮನ್ಪರ ಎಡ್ಡೆ ಆಪುಂಡು ಮೇಕಪ್ ಮಸ್ತ್ ಪೊರ್ತು ಸ್ಟೇ ಆಪುಂಡು ಬೆಗರ್ಗ್ ಪೂರ ಮಸ್ತ್ ಇಂಚ ಇಂಚ ಒಂದಿಲಕ್ಕ ಪೂರ ದಾಲ ಆಪುಜಿ ಅವು ಸೆಟ್ ಮಲ್ಪುನ ಹಿಡ್ದವರ ಮೇಕಪ್ ಲಾಯ್ಕ್ ಸೆಟ್ ಆಪುಂಡು ಪನೊಲಿ. ಇತ್ತೆ ಅವು ಯಾನ್ ಕೈಕ್ ಡೈರೆಕ್ಟ್ ರಟ್ಟ ಒಡ್ಚಿ ಸ್ಪ್ರೇ ಎಂದು ಪಂಡದು ಡೈರೆಕ್ಟ್ ರಟ್ಟ ಎರಡ ಪೂರ ಇಂಚ ಒಂಥರ ಅರಿಯೊಂದು ಬತ್ತಿಲಕ್ಕ ಆಪುಂಡು ಅರಿಯುಂಡು ಮೊಕ ನಿಕುಲು ಒಚ್ಚೋಡು ಆಪುಂಡು ಕೈಕ್ ಪಾಡ್ದು ಬ್ರಷ್ಡ್ ಅಪ್ಲೈ ಮಂತರ್ಡ ಲಾಯ್ಕ್. ಇತ್ತೆ ಅವು ಆದ್ ಯಾನ್ ಪಿರ ಒಂಚೂರು ಪೌಡರ್ ಐತ ಮಿತ್ತಗ್ ಪೌಡರ್ ಅಪ್ಲೈ ಮಂತೊಂದುಲ್ಲೆ ದಯಪಂಡ ಅವು ಸೆಟ್ ಅದು ಉಂತಾಡು ಅಂತ ಪಂಡದು ಪೌಡರ್ ಅಪ್ಲೈ ಮಂತೊಂದುಲ್ಲೆ ನಿಕುಲು ಇತ್ತೆ ಲುಕ್ ತೂವೊಲಿ ನಿಕಲೆಗೆ ಸ್ಟಾರ್ಟಿಂಗ್ ಇತ್ತೆಗೆ ನಿಕಲೆಗೆ ಎಂಚು ತೋಜುಂಡು ನಿಕಲೆಗೆ ಗೊತ್ತಾವೊಂದುಂಡು. ಸೊ ಬೋರಿಂಗ್ ಆವು ಒಂಚೂರು ತೂನಾಗ ಬಟ್ ಹೆಲ್ಪ್ಫುಲ್ ಆ ಒಂದು ಎನ್ನುವೆ ಕೆಲವೆರೆಗೆ ಒಂದು ಮಾತೆರೆಗೆ ಅತ್ತನಲ್ಲ ಕೆಲವೆರೆಗೆ ಹೆಲ್ಪ್ಫುಲ್ ಆ ಒಂದು ಪಂಡಿ ಎಣ್ಣದೆ ಯಾನ್ ಪಂಡ ಎಂಕ್ ದಾದ ಗೊತ್ತುಂಡು ಅವೇನು ಯಾನ್ ನಿಕಲೆಗೆ ತೋಜಾದ ಅಂತ ಪನೊಲಿ. ಸೆಟ್ ಮಲ್ತೆ ಯಾನ್ ಆತೆ ಬೊಕ ದಾಲೆಜ್ಜಿ. ಸೊ ಐತೆ ಫೈನಲ್ ಲಿಕ್ಕ ನಿಕುಲು ತೂವೊಲಿ ಮೆಗ್ದಿನ ಎಂಚ ಆತನಂದು ಪಂಡದು. ಸೊ ಪ್ಲೀಸ್ ಎಂಕ್ ಕಮೆಂಟ್ ಮನ್ಪ್ಲೆ ಯಾ ನಿಕ್ಲೆಗ್ ಐ ಮೇಕಪ್ಲ ತೋಷ್ಪಾವೆ ಎಂಚ ಆತನಂದು ಪಂಡದು. ಸೊ ಒಂದು ಓವರ್ ಆಲ್ ಲುಕ್ ಒಂಜಿ ಹಾಫ್ ಆನ್ ಅವರ್ ನಿಕುಲು ಲಾಯ್ಕ್ ಮಂತ್ ಟೈಮ್ ಕೊರಿಯರ್ಡ ನಿಕುಲು ಇಂಚ ಪಿದಡೊಲಿ. ಸೊ ಎಂಚ ಪೂರ ಮಲ್ದೆ ಅಂತ ಪಂದ್ ನಿಕ್ಲೆಗೆ ಆನ್ ತೋಷ್ಪಾದೆ ಯಾನ್ ಓ ಪ್ರಾಡಕ್ಟ್ ಏಯ್ನ ದಾದ ಅಂದು ಪಂಡದು. ಸೊ ಲುಕ್ ಎಂಚ ಆತನ ಪಂಡದು ನಿಕುಲ್ ಪನೋಡು ಯಾನ್ ಪಂಡದು ದಾಲ ಪ್ರಯೋಜನ ಇಜ್ಜಿ. ಸೊ ಪೂರ ಓವರ್ ಆಲ್ ಲುಕ್ ಎಂಚ ತೋಜುಂಡು ದಾದ ಅಂತ ಪಂಡದು ನಿಕುಲ್ ಪನ್ಲೆಂಕ್ ಲಾಸ್ಟ್ಗೆ ಅಪ್ಲೈ ಮನ್ಪೆ ಆನ್ ಫೋಟೋಸ್ ತೂಲೆ. ಪ್ಲೀಸ್ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪಲೆ ಅಂಚೆನೆ ಫೋಟೋಸ್ ಪೂರ ಅಟ್ಯಾಚ್ ಮಂದೆ ನಿಕುಲು ತೂವೊಲಿ ಏರ್ ಪೂರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂದು ಜರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಇಂಗ್ ಕಮೆಂಟೆಡ್ ತೆರಿಪಾಲೆ ಎಂಚ ಆತನಂದು ಪಂಡದು. ಸೊ ಅದಾಗ ಹೆಂಗೆ ಗೊತ್ತಾಪುಂಡು ಎಡ್ಡೆ ಆತಂಡ ಇಜ್ಜ ಅಂದು ಪಂಡದು. ಸೊ ಹಿಂಗೆ ಸಪೋರ್ಟ್ ಮನ್ಪ್ಲೆ ಆಯ್ನ ಫ್ರೆಂಡ್ಸ್ ನಿಕಲ್ನ ಸಪೋರ್ಟ್ ಹಿಡ್ದು ಹೆಂಗೆ ಹೆಲ್ಪ್ ಆಪುಂಡು ಅಂತ ಪನೊಲಿ. ಸೊ ಥ್ಯಾಂಕ್ ಯು.